ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಅನ್ಮೂಲು ರವೆ ಲಡ್ಡು ಮಲ್ತುಂದುಲ್ಲೆ ತುಂಬ ಸುಲಭ. ಈ ಮಸ್ತ್ ನಿಕ್ಲೆಗ್ ಎರೆಗಾಂಡ ಪ್ರಾಬ್ಲಮ್ ಆವೊಂದುಂಡ ರವೆ ಲಡ್ಡು ಸರಿ ಆವೊಂದುಜ್ಜಿಂದಾಂಡ ಖಂಡಿತ ನಿಗ್ಲು ಇಂಚ ಮಲ್ಪಲೆ ಖಂಡಿತ ನಿಕ್ಲ ರವೆ ಲಡ್ಡು ಶೋಕ್ ಅದು ಕರೆಕ್ಟಾದ್ ಬರ್ಪುಂಡು. ಕನ್ಸಿಸ್ಟೆನ್ಸಿ ಇಂಚನೇ ಮಲ್ತಂಡ ಅವು ಇಂಚ ಮಲ್ಪುನ ತುಕ ಮುಲ್ಪ ಯಾನ್ ಅರ್ಧ kg ರವೆಗೆ ತೊಂದೆ ತುಲೆ ಯಾನ್ ಸಣ್ಣ ರವೆ ದೆತೊಂದೆ ಮೂಲು ಇತ್ತೆ ಉಂದೆ ನಮ್ಮ ಫ್ರೈ ಮಲ್ಪೊಡು. ಫಸ್ಟ್ ಯಾನಿತ್ತೆ ಒಂಜಿ ಬಾಣಲೆಗ್ ಪಾಡ್ದು ಒಂತೆನೆ ಪಾಡ್ದು ಫ್ರೈ ಮಲ್ಪೊರಾನೆ ಪಾಡುಜಿ ಒಂತೆನೆ ಪಾಡ್ದು ಫ್ರೈ ಮಲ್ತದು ದೀವೊಂಬೆ ಒಂದು ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪೊಡು. ಫಾಸ್ಟ್ ಗ್ಯಾಸ್ನ ಫುಲ್ ಫ್ಲೇಮ್ ದೀದು ಫ್ರೈ ಮಲ್ಪರೆ ಪೋಡ್ಚಿ ಕರಂಚುಂಡು. ಇಂಚನೆ ನಮ್ಮ ಪೂರಾ ರವನ್ಲ ಶೋಕು ಫ್ರೈ ಮಲ್ಪೊಡು. ಒಂತೆ ಫ್ರೈ ಮಲ್ಪರೆ ಟೈಮ್ ದೆತೊಂಬುಂಡು ನಮಕ್ ಒಂಜಿ ಮನ ಒಂತೆ ಪಾಂಡ ಬೇಗ ಫ್ರೈ ಮಲ್ಪೊಲಿ ನಮಕ್ ಅಂಚ ನಿಗುಲು ಬೋಡಂಡ ಒಂದಿನ ಅರ್ಧ kg ಒಂಜಿ 3 ಸಲ ಬಣ್ಣಲೆಗ್ ಪಾಡ್ದು ಫ್ರೈ ಮಲ್ಪಲೆ ಅಪಗ ಬೇಗ ಆಪುಂಡು. ತುಲೆ ಫ್ರೆಂಡ್ಸ್, ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪುಲೆ ಬೊಕ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ತುಲೆ ಯಾನಿತ್ತೆ ಒಂದು ರವನ ಫ್ರೈ ಮಲ್ತೊಂದೆ ಉಲ್ಲೆ ಇತ್ತೆ ಹೊರತಾಂಡ್ ನಾನು ನೆಕ್ಸ್ಟ್ ಕುಡೊಂತೆ ಉಂಡು ಅವೆಲ್ಲ ಅಂಚನೆ ಪಾಡ್ದು ಫ್ರೈ ಮಲ್ಪೆ. ಒಲ್ಪಲ ನಮಕ್ ರವ ಕರ್ಂಚರೆ ಬಲ್ಲಿ ಸ್ಮೆಲ್ ಬರ್ಪುಂಡು. ಪರಿಮಳ ಬನ್ನಾಗ ನಮ್ಮ ರವ ಆಂಡಂದು ಅರ್ಥ. ಒಂಥರ ಕಂದು ಕಲರ್ಲ ಬರ್ರೆ ಬುಡ್ರೆ ಬಲ್ಲಿ ಐಕೆ ಪನಿನಿಗ್ಲು ಆಯ್ನಾತ್ ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ತನ ಆಂಡ್ ಇತ್ತವು ಆಂಡ್ ಇತ್ತೆ ನಮ್ಮ ನೆಕ್ ಮುಲ್ತುಲೆ ಒಂಜಿ 4-5 ಸ್ಪೂನ್ ಯಾನ್ ನೆಯ್ಯಿ ದೆತೊಂದೆ. ನಿಕ್ಲೆ ನೆಯ್ಯಿ ಇಜ್ಜಿಂಡ ಎಣ್ಣೆಲ ಯೂಸ್ ಮಲ್ಪೊಲಿ ಅನ್ಮೂಲು ನೆಯ್ಯಿ ಪಾಡ್ದು ಅವೇನು ಹೊರ ನಮ್ಮ ಫ್ರೈ ಮಲ್ತಿತ್ತಿನ ರವನ ಪೂರ ರವನ್ಲ ಇತ್ತೆ ಆ 5 ಸ್ಪೂನ್ ನೆಯ್ಯಿಟ್ ನಮ್ಮ ಕುಡೋರ ಫ್ರೈ ಮಲ್ಪುಗ. ತುಲೆ ಫ್ರೆಂಡ್ಸ್, ನೆಕ್ ನಮ್ಮ ಫ್ರೈ ಮಲ್ತಿನ ದಾತ್ರ ಜಾಸ್ತಿ ನೆಕ್ ನೆಯ್ಯಿ ಪಾಡೊಡೊಂದು ಇಜ್ಜಿ ನಿಕುಲ್ ಬೋಡಂಡ ಈತಲ ನೆಯ್ಯಿ ಬೊಡ್ಚಂಡಲ ಒಂಜಿ 3 ಸ್ಪೂನ್ ಅಂತೂ ಯಾರುಂಡು ಪಾಂಡ ಯಾನ್ ಮೂಲ ಒಂಜಿ 5 ಸ್ಪೂನ್ ಪಾಡ್ದೆ ನೆಯ್ಯಿ ಇಜ್ಜಿಂಡ ಎಣ್ಣೆಲ ಯೂಸ್ ಮಲ್ಪೊಲಿ. ಇಂಚೆ ನಮ್ಮ ನೆಯ್ಟ್ ಕೂಡ ಒಂಜಿ 5-10 ನಿಮಿಷ ಫ್ರೈ ಮಲ್ಪುಗ. ಇತ್ತೆ ತುಲಿಂದು ಫ್ರೈ ಮಲ್ತ್ ಸೈಡ್ ದೆತ್ತಿ ಉಂಡೆ ಇತ್ತೆ ಅವೇ ಬಣ್ಣಲೆಗೆ ಯಾನ್ ಸಕ್ಕರೆ ನಮ್ಮ ಅರ್ಧ kg ರವ ಗೆತ್ತೊಂಡ 1/4 kg ಸಕ್ಕರೆ ಆವು. ಆ ಸಕ್ಕರೆ ಮುರ್ಕುನಾತೆ ನೀರು ಪಾಡ್ಲೆ ಜಾಸ್ತಿ ಪಾಡುರ್ಚಿ ದಾಯ್ ಪಂಡ ಜಾಸ್ತಿ ನೀರು ಪಂಡ ನಿಗ್ಲೆ ಪಾಕ ಮಲ್ಪರೆ ಮಸ್ತ್ ಟೈಮ್ ದೆತ್ತುಂಡು. ನೆಟೆ ಪಾಕ ನಮಕ್ ಬಾರಿ ಬುಡ್ಚಿ ಒಂಜೇಳೆ ಪಾಕ ಅಂಡ ಯಾರುಂಡು ಒಂದು ಬೇಗ ಆಪುಂಡು. ತುಲೆ ಇತ್ತೆ ಒಂದು ಆ ಒಂದು ಬತ್ತನ ಆಲ್ಮೋಸ್ಟ್ ತುಲೆ ಇತ್ತೆ ನಿಕ್ಲಿಗ ಓವು ಕನ್ಸಿಸ್ಟೆನ್ಸಿಂದ ತೋಜ್ಪಾವೆ. ಒಂಜೇಳೆ ಪಾಕ ನಿಕ್ಲೆ ಗೊತ್ತೆಪ್ಪು ಒಂಜೇಳೆ ಪಾಕ ಪಂಡ ಕೈಟ್ ಪತ್ತಂಡ ಒಂಜಿ ಎಳೆಯಾದ ಬರ್ಪುಂಡು. ತುಲೆ ಕೈಟಿಂಜ ಅಂಟುಂಡು ಅವು ನಮ್ಮ ಲೈನ್ ಕಟ್ ಆಪುಜಿ. ತುಲೆ ಇಂಚೆ ನಮಕ್ ಈತ್ ಲೈನ್ ತಿಕ್ಕಂಡೆ ಆವು ನಮ್ಮ ಇತ್ತೆ ಒಂದೇನು ಗ್ಯಾಸ್ ಬಂದ್ ಮಲ್ತದು ಸೈಡ್ ದೀಕ ಒಂದು ಫುಲ್ ನಮಕ್ ಚೌಲಿ ಆವಡು ಸಕ್ಕರೆ ಸಿರಪ್ ಚೌಲಿ ಆಡುತ್ತಲೆ ಒಂಜಿ 10 ನಿಮಿಷ ಬುಡ್ದು ಐಕ್ಯಾನ್ ಏಲಕ್ಕಿ ಗುದ್ದುದು ಪಾಡ್ಯ ತುಲೆ ಇತ್ತೆ ಚೌಲಿ ಆಂಡ ಕೈ ಬಿರೆಲ್ ಮುರ್ಕತ್ತುಯೆ ಚಪ್ಪೆ ಆತಂಡು. ಇತ್ತೆ ನಮ್ಮ ನೆಕ್ಸ್ಟ್ ಪೊತ್ತುದು ದೀತಿನ ರವನ ಪಾಡ್ದು ಮಿಕ್ಸ್ ಮಲ್ಪುಗ ಇಂಚ. ತುಲೆ ಫ್ರೆಂಡ್ಸ್, ನಮಕ್ ರವೆ ಲಾಡು ಮಲ್ಪುನ ಬೆಚ್ಚ ಪಾಕ ಮಲ್ತದು ಅಬ್ಬರಪ್ಪ ಕಟ್ಟುಜಿಂದ ನಮಕ್ ರವ ಗಟ್ಟಿ ಆದು ಪೋಪುಂಡು ಅಂಚ ಪೂರ ಸಮಸ್ಯೆ ಇಪ್ಪುಂಡು. ಇಂಚ ಮಲ್ತನ ದಾಲೆಜಿ ಆರಾಮಡು ಸುಲಭ ನಿಕ್ಲೆ ಬೋರ್ಡು ಫ್ರೀ ಆಯ್ನದಾಗಲ ನಿಗುಲು ಇಂಚ ಮಲ್ತೊನೊಲಿ ತುಂಬ ಸುಲಭ. ತುಲೆ ಇತ್ತೆ ಮಿಕ್ಸ್ ಮಲ್ತದ್ದು ದೀದು ನಮ್ಮೊಂಜಿ 5-10 ನಿಮಿಷ ಇಂಚ ಬಿಡೋಡ್ತುಲೆ ಅಪಗ ಒಂದು ರವ ಶೋಕು ಪಾಕಡ್ ಮಿಕ್ಸ್ ಆದಿಪ್ಪುಂಡು ಇತ್ತೆ ನಮ್ಮ ಉಂಡೆ ಕಟ್ಟುಡು. ನೆನಪುದಿಲ್ಲ ಫ್ರೆಂಡ್ಸ್, ನಿಗ್ಲು 5-10 ನಿಮಿಷ ವರ ಮಿಡ್ಲಿಡ್ ವರ ತೂನ್ಲೆ ದಯಪಂಡ ಕೆಲವು ಸಲ ಗಟ್ಟಿಯಾದ ಪೋರೆ ಚಾನ್ಸ್ ಇಪ್ಪುಂಡು. ಐಕೆ ನಿಗ್ಲು ಪಾಕ ಇಂಚ ಮಲ್ತದರ ಐತ ಮೆತ್ತಿ ಇಪ್ಪುಂಡು. ಜಾಸ್ತಿ ಪಾಕ ಮಲ್ತನವು ರಡ್ಡೆಳೆ ಪಾಕ ಪೂರ ಪೋಂಡ ಗಟ್ಟಿ ಆಪುಂಡು. ಐಕೆ ಅಂಬನಿ ಒಂಜೇಳೆ ಪಾಕಡೆ ಉಂತದು ಬೊಕ್ಕ ಚೌಲಿ ಆಯ್ ಬೊಕ್ಕ ಒಂಜಿ 5-10 ನಿಮಿಷ ಬೊಡ್ದು ನಿಗುಲು ಆರಾಮ್ಸೆ ಲಾಡು ಮಲ್ಪೊಲಿ ಬೆಚ್ಚಲ ಇಜ್ಜಿ ದಾಲ ಬೆಚ್ಚ ಇಜ್ಜಿ. ತುಲೆ ಇಂಚನೆ ನಮಕ್ ಏತ್ ಮಲ್ಲ ಬೋಡು ಆತ್ ಮಲ್ಲ ಉಂಡೆ ಮಲ್ತಂಡ ಆಂಡ್ ಯಾನ್ ಮೂಲು ಮಧ್ಯೆ ಒಂಜಿ ದ್ರಾಕ್ಷಿನ ದೀವೊಂದುಲ್ಲೆ ನಿಕುಲು ಬೋಡಂಡ ಬಾದಾಮಿ ಅತ್ತಂಡ ಬೀಜ ಓಲ ಪಾಡ್ದು ಯೂಸ್ ಮಲ್ಪೊಲಿ ಡ್ರೈ ಫ್ರೂಟ್ಸ್. ಯಾ ಮೂಲು ದ್ರಾಕ್ಷಿನ ಡೆಕೋರೇಟ್ ಮಲ್ಪರೆ ಒಂಜಿ ದ್ರಾಕ್ಷಿನ್ಲ ಮಿಡಲ್ ಪಾಡ್ದು ಇಂಚನೆ ನಮ್ಮ ನಿಕ್ಲಿ ಓ ಸೈಜ್ ಬೋಡು ಅವೇ ಸೈಜನ್ನು ಪೂರಾ ಲಾಡಲ್ಲ ಮಲ್ತಂಡ ಆಂಡ್ ತುಲೆ ಏತ್ ನಮಕ್ ಸುಲಭ ತುಲೆ ಕೈಗದಲ ಬೆಚ್ಚಲ ಆಪೋಜಿ
ಫುಲ್ ನಮ್ಮ ಶುಗರ್ ಸಿರಪ್ ಪಂಡ ಸಕ್ಕರೆ ಪಾಕ ಚಪ್ಪೆ ಆಯ್ನೆಡ್ ದಾತ್ರ ಲಾಡ್ ಮಲ್ಪರೆ ನಮಕ್ ಆತ್ ಮಲ್ಲ ಬಂಗ ಆಪುಜಿ ಮಸ್ತ್ ಶೋಕ್ ಆಪುಂಡು ಲಾಡ್ಲ ಬೊಕ್ಕ ಭಾರಿ ಟೈಮ್ಲ ಬೊಡ್ಚಿ ಬೇಗನೆ ಆಪುಂಡು ನಮ್ಮ ಸಕ್ಕರೆ ಪಾಕ ಪೂರ ಮಲ್ಪರೆ ಪುಂಡ ಅವು ಮಸ್ತ್ ಗಟ್ಟಿ ಪಾಕ ಮಲ್ಪೊಡು ಆಪುಂಡು ಅಂಚ ಮಲ್ತುನ ನಮಕ್ ಮಸ್ತ್ ಟೈಮ್ ದೆತ್ತೊಂದುಂಡು ಬೊಕ ಮಸ್ತ್ ಕಿರಿಕಿರಿ ಒಂಜಿ ಪಾಕ ಚೂರು ಹೆಚ್ಚು ಕಮ್ಮಿ ಆಂಡ ನಮ್ಮ ರವ ಗಟ್ಟಿ ಆದ್ ಪೋಪುಂಡು ಐಕ್ ರಪ ರಪ ಬೆಚ್ಚ ಬೆಚ್ಚನೆ ಲಾಡ್ ಕಟ್ಟೋಡು ಆಪುಂಡು ಅವೆಡೆ ಇಂಚ ಮಲ್ತುಂಡ ತುಲೆ ಒಂಜಿ ನಿಕ್ಲೆವು ರವ ಮಸ್ತ್ ಡ್ರೈ ಆವೊಂದು ಬತ್ತನಂತೆ ತೋಜುಂಡ ಇಂಚ ನಿಗ್ಲುವರ ಕೈಟ್ ತಿಕ್ಕಲೆ ರವನ ಅಪಗ ಐಟೊಂಜಿ ಸಕ್ಕರೆದ ಅಂಶ ಕೂಡ ನೀರು ಆಪುಂಡು ನಿಕ್ಲ ಕೈತ ನೆಕ್ಕ ಬೆಚ್ಚಗು ಅಪಗ ನಿಗ್ಲೆ ಕೂಡ ಲಾಡ್ ಕಟ್ಟರೆ ಸುಲಭ ಆಪುಂಡು ತುಲೆ ನಿಗ್ಲು ಇಂಚನೆ ಪೂರಾ ಲಾಡ್ ಕಟ್ಟದು ಒಂತೆ ಪೊರ್ತು ದೀಂಡ ಕರೆಕ್ಟ್ ನಿಕ್ಲೆ ಅವು ಗಟ್ಟಿ ಆಪುಂಡು ಲಾಡ್ ದಯಪಂಡ ನಮ್ಮ ಮೂಲ ಸಕ್ಕರೆ ಪಾಕದೆತ್ತೊಂದ ಒಂಜೆಳೆ ಅವು ಅಡೆಗೆ ಗಟ್ಟಿ ಆವಂದೆ ಬರ್ಪುಂಡು ನಮ್ಮ ಲಾಡ್ ನೀಟಾದ ಶೋಕ್ ಆಪುಂಡು ಖಂಡಿತ ಫ್ರೆಂಡ್ಸ್ ನಿಗ್ಲು ಇಂಚವರ ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಪನ್ಯರೆಗ್ ಮರ ಪೊಡ್ಚಿ ತುಲೆ ಇಂಚನೆ ನಮ್ಮ ಪೂರಾ ಲಾಡ್ಲ ಮಲ್ತೊನ್ಗ ತುಲೆ ಇಂಚ ತೂನಗ ಮಸ್ತ್ ಪೊಡಿ ಪೊಡಿ ತೋಜುಂಡು ಆಂಡ ನಮ್ಮ ಇಂಚ ಕೈಟ್ ಲಾಡ್ ಮಲ್ಪನಗ ಕರೆಕ್ಟ್ ಆದ ನಮ್ಮ ಕೈತ ಬೆಚ್ಚಗು ಐತ ಸಕ್ಕರೆ ಪಾಕ ನೀರಾದ ತುಲೆ ಇಂಚ ಹಾಪುಂಡು ಲಾಡ್ ಇತ್ತೆ ತುಲೆಯನ್ನು ಅರ್ಧ ಕಿಲೋ ರವ ದೆತ್ತೊಂದೆ ಐಟೊಂಜಿ 25-26 ಲಾಡ್ ಆತನ ತುಲೆ ಚೂರು ಸೈಜ್ ಎಲ್ಲಿ ಮಲ್ಲ ಇಪ್ಪು ಬಟ್ 25-26 ಲಾಡ್ ಆತನ ಏತ್ ಶೋಕ್ ಆತನ ತುಲೆ ಲಾಡ್ ಇತ್ತೆ ಗಟ್ಟಿ ಆಂಡ್ ಒಂಜಿ 5 ನಿಮಿಷ ಬುಡ್ದನವ ಕರೆಕ್ಟ್ ಗಟ್ಟಿ ಆಂಡ್ ಮಾತ್ರ ತಿನ್ನಗ ಆತೇ ಸಾಫ್ಟ್ ಇಪ್ಪುಂಡು ನಮ್ಮ ಬಾಯ್ಡ್ ದೀನಗ ಸೋಕು ನೀರು ಆಪುಂಡು ಅಂಚ ಲಾಡ್ ಆಪುಂಡು ಈ ರವೆ ಲಾಡ್ ಖಂಡಿತ ಅವರ ಟ್ರೈ ಮಲ್ಪೆ ನಿಕ್ಲೆ ಒಂಜಿ ಕಟ್ ಮಲ್ತದ್ಲ ತೋಜವೆ ತುಲೆ ಫ್ರೆಂಡ್ಸ್ ಇತ್ತೆ ಒಂದು ತೂನಗ ಇಂಚ ಗಟ್ಟಿ ತೋಜು ತುಲೆ ಕಾಲಿ ಚೂರು ಇಂಚ ಒತ್ತುಂಡೆ ಯಾವ ತುಲೆ ಪೊಡಿ ಪೊಡಿ ಆಪುಂಡು ಮಸ್ತ್ ಸಾಫ್ಟ್ ಆದ ಟೇಸ್ಟ್ ಆದ ಬರ್ಪುಂಡು ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲಿ ಏತ್ ಸುಲಭ ಏರೆಗ್ಲ ಮಲ್ಪೊಲಿ ನಮಕೊಂದು ರವೆ ಲಾಡ್ದ ಹದ ಗೊತ್ತಿಜ್ಜಿ ಪಂಡ ಉನೆಂತುದು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ ಎಂಚಾತನಂದು ಪನರೆ ಮರ ಪೊಡ್ಚಿ ಅಂಚನೆ ಒಂಜಿ ಲೈಕ್ ಕೊರಿಯರೆಲ್ಲ ಮರ ಪೊಡ್ಚಿ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೇಕ್ ತುಂಬ ಧನ್ಯವಾದ.